Hi guys, welcome back to my YouTube channel. ಪ್ರತಿ ವರ್ಷಲ ಎಂಕ್ಲ ಇಲ್ಲಡೆ ಎಂಕ್ಲೆನೇ ಕೇಕ್ ಒಯ್ಪೆತ ಆತನ ಬೇತೆ ಜನ ಮಲ್ತದ ಕೇಕ್ ಒಯ್ಪೆತ ಬಟ್ ಈ ಸರ್ತಿ ಎಂಕ್ಲೆಗ್ ಜನ ತಿಕ್ಕಿಜಿರ್ ಅಂಚಾತ್ ಎಂಕ್ಲ ಮಿಷನ್ಡ್ ಕೇಕ್ ಒಯ್ಪತ ಆ ವಿಡಿಯೋ ನಾನು ನಿಗ್ಲೊಟ್ಟಿಗೆ ಶೇರ್ ಮಲ್ತೊಂದಿಲ್ಲೆ. ದುವೆ ತೂಲೆ ಕೇಕ್ ಒಯ್ಪುನ ಮಿಷನ್ ಈ ಮಿಷನ್ಡ್ ಎದುರಿಪ್ಪುನ ಬ್ಲೇಡ್ ಇಟ್ಟು ಕೇಕ್ ಕೊಯ್ಯೋಂದು ಪೋಪುಂಡು ದೆಟ್ ಬಾರ್ ಸೆಪ್ರೇಟ್ ಆತು ಅವೇ ಮಿಷನ್ ಡಿಪ್ಪುಂಡು ಕೇಯಿ ಪೂರ ತಿರ್ತು ಪೂರುಂಡು ಒಟ್ಟಿಗೆ ಈ ಮಿಷನ್ಟು ಹೊರಕ್ಕೆ 5 ಕ್ವಿಂಟಲ್ ಬಾರ್ ಪತ್ತುಂಡು 5 ಕ್ವಿಂಟಲ್ ಆಯ್ ಕೂಡಲೇ ಈ ಮಿಷನ್ಟು ಒಂಜಿ ಸಿಗ್ನಲ್ ಉಂಡು ಅವು ಆಪುಂಡು ಅಪಗ ಮಿಷನ್ ಉಂತದು ಬಾರ್ನ ದೆಪ್ಪುವೆರು. ಎನ್ನ ದುಂಬುತ ವೀಡಿಯೋ ನಿಗ್ಲು ತೂದಿಪ್ಪರ್ ಅವೆಟ್ಟು ಎಂಕ್ಲನೇ ಜನ ಮಲ್ತದ ಕೇಕ್ ಕೊಯ್ದಿತ್ತ ಅವೆಟ್ಟು ಎಂಕ್ಲ ಜನ ಮಲ್ಪೊಡು ಕೇಕ್ ಕೊಯ್ಯೋಡು ಕೂಡ ಅವಿನ ತುಂಬೋಡು ಕೂಡ ಹಾಕೋಡು ಆತೇತಂತೆ ಬಾರ್ ಬೇತೆ ಅವೆತ್ತ ಧೂಳು ಸೆಪ್ರೇಟ್ ಮಲ್ಪೊಡು ಬುಕ್ ಎಂಕ್ಲ ಮಿಲ್ಲು ಕೊರೊಂದಿತ್ತನ ಆಂಡ ದೆಟ್ಟಂಚತ್ ಅವೇನು ಪೂರ ಒಂಜೇ ಮಿಷನ್ ಮಲ್ತು ಕೊರ್ಪುಂಡು. ತೂಲೆ ಇತ್ತೆ 5 ಕ್ವಿಂಟಲ್ ಆಯ್ ಕೂಡಲೇ ಸಿಗ್ನಲ್ ಬೂರುಂಡು ಇತ್ತೆ ಬಾರ್ನ ದೆತ್ತೊಂದುಲ್ಲೆರ್ ದೆಟ್ ನಾನೊಂಜಿ ಬೆನಿಫಿಟ್ ದಾದಾಂಡ ನಮ್ಮ ಜನ ಮಲ್ತು ಕೊಯ್ಪುನ ಪಂಡ ಆತೇತಂತೆ ಬಾರ್ ಪಾರಾಯರುಂಡು ಬಾರ್ ಪಾರನಾಗ ಅವೆಟ್ಟು ಬಾರ್ ಸೆಪ್ರೇಟ್ ಆಪುಂಡು ಬುಕ್ಕ ಅವೆಟ್ಟು ಧೂಳು ಸಪ್ರೇಟ್ ಆಪುಂಡು ಅಂಡ ದೆಟ್ಟಂಚ ದಾಲೆಜ್ಜಿ ಅವೇ ಧೂಳು ಸೆಪ್ರೇಟ್ ಆತು ಖಾಲಿ ಬಾರ್ ಮಾತ್ರ ತಿಕ್ಕೊಂಡು ದೆನ್ ಡೈರೆಕ್ಟ್ ಆತು ನಮ್ಮ ಮಿಲ್ಲಿಗೆ ಪಾಡೊಲಿ. ಬಾರ್ ದೆತ್ತಿ ಬುಕ್ಕ ಕೇಯಿ ಇಂಚ ಉಂಡು ದೆನ್ ನಮನೆ ಕುಲ್ಲುದು ಕಟ್ಟೊಂದಿತ್ತಂಡ ಅಟ್ಲೀಸ್ಟ್ ಒಂಜಿ ವಾರ ಅಂಡ್ಲ ಬೋಡು ಅವಕ್ಕೋಸ್ಕರ ಎಂಕ್ಲ ಕೇಕ್ ಕಟ್ಟಿಯರಗೋಸ್ಕರ ಕೂಡ ಮಿಷನ್ ತರ್ಪದಿತ್ತ ಅಂದು ತುಲೆ ಕೇಕ್ ಕಟ್ಟು ನಂಚಿನ ಮಿಷನ್ ಈ ಮಿಷನ್ ಏತ್ ಶೋಕು ಕೇಕ್ ಕಟ್ಟುಂಡು ಪಂಡ ಒಂಜೊಂಜಿ ಕಟ್ಟಲ ಆತ್ ನೀಟಾತ್ ಕಟ್ಟುಂಡು. ಫಸ್ಟ್ಗೆ ಈ ಮಿಷನ್ಟ್ ಬ್ಯಾಕ್ ಇಪ್ಪುನ ಬ್ಲೇಡ್ ಕೇಯಿನ ಪೂರ ಪೂಜೊಂತು ಪೋವೊಂದುಂಡು ಕೇಯಿ ಪೂರ ಆ ಮಿಷನ್ದ ಉಲೈ ಸ್ಟಾಕ್ ಆದಿಪ್ಪುಂಡು. ನೆಕ್ಸ್ಟ್ ನಿಗ್ಲೆಗ ಅವಳು ಮಿತ್ ನೂಲು ತೋಜೊಂತಿಪ್ಪು ಆ ನೂಲುಟು ಕೇಯಿನ ಪೂರ ಶೋಕು ಕಟ್ಟುಂಡು ಮಿಷನ್. ತೂಲೆ ಇತ್ತೆ ಒಂಜಿ ಕಟ್ಟಾಂಡ್ ಅವೇನಿತ್ತೆ ತಿರ್ತು ಪಾಡ್ಪೆರು ತೂಲೆ ಇಂದುವೆ ಒಂಜಿ ಕಟ್ಟಾಂಡ್ ಏತ್ ಶೋಕಾತ್ ಕಟ್ಟ ಬೂರುಂಡು ತೂಲೆ ಆತೆ ಅತ್ತು ಈ ಕೇಯಿನಿ ಏತ್ ಶೋಕು ಬಲ್ಲುಡು ಟೈಟ್ ಆಟ ಕತ್ತಿದಿಕ್ವೆರು ದೆನ್ ದೇರ್ಪಿಯರೆಲ್ಲ ಕೂಡ ಕಷ್ಟ ಆಪುಂಡು. ದೆಟ್ಟು ಒಂಜಿ ಕಟ್ಟುಡು ನೂತಿರುವ ಸೂಡಿ ಇಪ್ಪುಂಡು ಸೂಡಿ ಪಂಡ ಪೂರೆಗ್ಲ ದಾಯ್ತಾನು ಗೊತ್ತಿಪ್ಪುಜಿ ಎರ್ಕಟ್ ಒಂಜಿ ಫೋಟೋ ಪಾಡ್ಪೆ ಅಂಚಿನವು ಒಟ್ಟಿಗೆ ನೂತಿರುವ ಸೂಡಿ ಈ ಒಂಜಿ ಕಟ್ಟಡಿಪ್ಪುಂಡು. ದುವೆ ಒಂಜಿ ಸೂಡಿ ಇಂಚಿನವು ನೂತಿರುವ ಸೂಡಿ ಆ ಒಂಜೇ ಕಟ್ಟಡಿಪ್ಪುಂಡು. ಎಂಕ್ಲ ಪ್ರತಿ ವರ್ಷಲ ಅವೇನು ಸೇಲ್ ಮಲ್ಪ ಮಸ್ತ್ ಜನ ಪತ್ತ ಪೋಪೆರು ಪೆತ್ತಗ ಪಾಡ್ಯಾರ ಅಂದ್ ಎಂಕ್ಲ ಸೂಡಿಗೆ ಪಂಡ ಒಂಜಿ ಸೂಡಿಗೆ 4 ರೂಪಾಯಿ ತೆಲಕನೆ ಸೇಲ್ ಮಲ್ಪ ಅಂಡ ಅವೇ ಈ ಕಟ್ಟಗ ಪಂಡ ಒಂಜಿ ಕಟ್ಟಗ 400 ರೂಪಾಯಿ ಒಟ್ಟಿಗೆ ಒಂಜಿ ಕಂಡಟ್ಟು ಒಂಜಿ ನಲ್ಪ ಕಟ್ಟ ಅಂಡ್ಲ ಆಪುಂಡು. ಕಂಡ ಮಲ್ಲ ಇತ್ತಂಡ ಜಾಸ್ತಿ ಆಪುಂಡು ಚೂರು ಕಡಿಮೆ ಇತ್ತಂಡ ಕಡಿಮೆ ಆಪುಂಡು.
ದುಂಬು ಪೂರ ಇಂಚಿನ ಮಿಷನ್ಲು ಇಜ್ಜಂಡು ಜನ ಮಂತದೇ ಕೇಯಿ ಕೊಯ್ಯೋಡಾಂಡ್ ಇತ್ತೆ ಟೈಮ್ ಚೇಂಜ್ ಆಂಡ್ ಅಂಚನೆ ಹೊಸ ಹೊಸ ಮಿಷನ್ಲು ಕೂಡ ಬರೋಂದುಲ್ಲ. ಒಂಜಿ ಲೆಕ್ಕಡ್ ಪನೋಡಾಂಡ ಈ ಮಿಷನ್ಡು ಕೊಯ್ಪಾಪುನೇಟ್ ಒಂಜಿ ಬೆನಿಫಿಟ್ ದಾದ ಪಂಡ ನಮ್ಮ ಕೆಲಸ ಆಯ್ನಾತ್ ಬೇಗ ಆಪುಂಡು. ಆಂಡ್ ಅವೇ ನಮ್ಮ ಜನ ಮಲ್ತದು ಕೊಯ್ಪಾಪುನ ಪಂಡ ಕಂಡಟ್ ಪಾತಿರೊಂದು ತೆಲಿತೊಂದು ಕೊಯ್ಪುನ ಖುಷಿಯೇ ಬೇತೆ. ಆಂಡ ದಾಲ ಮಲ್ಪೆರಾಪುಜಿ ಇತ್ತೆ ಕೇಯಿ ಕೊಯ್ಯರ ಜನ ಆತ್ ತಿಕ್ಕುಜೆರ್ ಅಂಚಾತ್ ಈ ವರ್ಷ ಎಂಕ್ಲ ಮಿಷನ್ಟ್ ಕೇಯಿ ಕೊಯ್ಪದ. ಸೊ ಇನ್ನಿತ್ತ ನಿಗ್ಲೆಗ್ ಈ ಹಳ್ಳಿ ವಿಡಿಯೋ ಇಷ್ಟ ಆದಿತ್ತಲ ಪ್ಲೀಸ್ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಿ. ಅಂಚನೆ ವಿಡಿಯೋ ನಾನೆಲ್ಲ ಇಷ್ಟ ಆಂಡ ಲೈಕ್ ಮಲ್ಪಿ ಬೊಕ ಶೇರ್ ಮಲ್ಪಿ. ನೆಕ್ಸ್ಟ್ ವಿಡಿಯೋ ಯಾನ್ ನಿಕ್ಲೆಗ್ ತಿಕ್ಕುವೆ ಆತನೇಟ ಮಾತೆರೆಗ್ಲ ಬಾಯ್ ಬಾಯ್.